ನಮಸ್ಕಾರ ಮಾತ್ರೆಗ್ಲ guys, welcome back to another vlog. So ದೆಕ್ಕ ದುಂಬುದ ವೀಡಿಯೋಟ್ ಏನು ಎಂಕಲ್ನ ಟ್ರೀ ಹೌಸ್ ತ ಒಂಜಿ ವೀಡಿಯೋ ಬಾರ್ತಿತ್ತೆ. ಅಂಚನೆ ಅಜ್ಜಿಲ್ಲದ ಸಮ್ಮರ್ ವೆಕೇಶನ್ ಬಂದು ಸಮ್ಮರ್ ವೆಕೇಶನ್ ವೀಡಿಯೋ ಪಾಡ್ನತ್ತಂತ ಇಲ್ಲದ ಒಂಜಿ ವೀಡಿಯೋ ಪಾಡ್ತಿಜಿ ಕರೆಕ್ಟ್ ಆತು. ಅಂಚ ಅದು ಇನಿತ್ತ ವೀಡಿಯೋಟು ಏನಿಗ್ಲ ಎಂಕಲ್ನ ಹೋಮ್ ಟೂರ್ ಬಂದಿಲ್ಲ. ಸೊ ಅಂಚ ಬಲೆ ಪೋಯಿ ಗಾಯ್ಸ್. ಒಂದು ಎಂಕಲ್ನ ಇಲ್ಲಡೆ ಗಾಯ್ಸ್, ಇಲ್ಲದ ಎದುರು ಎಕ್ಸಾಕ್ಟ್ 90 ಡಿಗ್ರಿ ಆಂಗಲ್ ಟು ಮೊಟ್ಟೂರ್ದ ತೂಣ ನಮಕ್ ತೂವರೆ ತಿಕ್ಕುನ ಎಂಕಲ್ನ ತುಳಸಿ ಗಟ್ಟೆ. ತುಳಸಿ ಗಟ್ಟೆ ನನಗೆ ನೆಂಪಣ ಗಾಯ್ಸ್. ಯಾನೊಂಜಿ ಮೊಬೈಲ್ ತೂದಿತ್ತೆ, ಒಂದು ನ್ಯೂಸ್ ಪೇಪರ್ದ ಫ್ರಂಟ್ ಪೇಜ್ ಇಟ್ಟು, ದೀಪಿಕಾ ಪಡುಕೋಣೆಯವರು ತಮ್ಮ ಮನೆಯ ಮುಂದೆ ತುಳಸಿ ಗಿಡ ನೆಟ್ಟಿದ್ದಾರೆ ಅಂತ ಎಂದೆ. ಅಂಚ ಇಲ್ಲದ ಎದುರು ತುಳಸಿ ಗಿಡ ನಡಂತೆ, ಬೊಕ ಐತ ಗಾಂಜಾ ಗಿಡ ನಡ್ಪಣ ಅಂದೆ. ಅಂಚ ಸೆಲೆಬ್ರಿಟಿನಾಗಲು ದಾದ ಮಾತ್ರ ಒಂಜಿ ನ್ಯೂಸ್ ಆಪುಂಡು. ಅಂಚ ನಮ್ಮದಾಯ ಒಂಜಿ ಎಲ್ಲಿಯ ಕಂಟೆಂಟ್ ಆರ ಬಲ್ಲಿ ಇದೆ. ಅಂಚ ಒಂದು ಎಂಕಲ್ನ ಜಾಲೆ ಒಂದು ಇತ್ತೆ ಬಯ್ಯಾಗ ಬರ ಬಣ್ಣಗೈತೆ ಕ್ರಿಕೆಟ್ ಬರ ಗೊಬ್ಬರ ಇಪ್ಪುಂಡು. ಅಂಚ ಇತ್ತೆ ವಿಕೆಟ್ ಪೂರ ಅಲ್ಲೇ ಇಡ್ತೀರಿ. ತಿರ್ತ ಮಿತ್ತಿಲ್ಲದ ಜೋಕುಲು ಕಾಲೇಜ್ ಬುಡ್ತು ಬಣ್ಣಗ ಬಯ್ಯಾಗ ಕ್ರಿಕೆಟ್ ಗೊಬ್ಬುನ. ಅಂಡ ಇತ್ತೆ ಕ್ರಿಕೆಟ್ ಗೊಬ್ಬರಗ ಇತ್ತೆ ಬಯ್ಯಾಗ ಏಪಲ ಬರ್ಸ ಆರ್ಪುಂಡು. ಅಂಚತೆ ಬರ್ಸ ಇತ್ತೆ ಬರೋಂದುಂಡು ನಂಡ ಮರಿಯಲಗ ದುಂಬು ನಮಕೊಂತೆ ತೋಟ ಪೆತ್ತ ಕೈಕಂಜಿ ಉಂಡು ನಂಡ ನಮಕ್ ಇತ್ತೆ ಫಸ್ಟ್ ಇತ್ತು ಒಂಜಿ ಮಂಡೆ ಬೆಚ್ಚದ ಬೇಲದಾಯ್ತ ನಂಡ ಒಂಜಿ ಕನಕ್ಕ ಓಡು ಮರಿಯಲಗ, ಬೊಕ್ಕೊಂಜಿ ಬಜಾವ್ ಪೂರ ಆಪುನವು. ಅಂಚೆ ಎಂಕಲ್ನ ಒಂದು ಪೂರ ಬೇಲೆ ಕಂಪ್ಲೀಟ್ ಆತಂಡೆ. ಒಂದು ಎಂಕಲ್ನ ಕೊಟ್ಯ ಗಾಯ್ಸ್, ಒಂದು ಎಂಕಲ್ನ ಕನಕದ ಕೊಟ್ಯ ಗಾಯ್ಸ್. ನಿಗ್ಲು ಪಂಡನ ಬೈರ್ ಅಂಡ ಲಿಟ್ರಲಿ ಗಾಯ್ಸ್, ಎಂಕಲೆ ಮೂಜಿ ಮರೆಲ ಕಾಪುನಾತ್ ಕಣಕ್ ಆತಂಡೆ. ಈ ಮಗೆ ಇಲ್ಲಲೆ ಇಪ್ಪುನ ದಾಯ್ತಮ್ಮ ಅಂತದೇರು ಪಂಡ ಮೂಜಿ ಮರೆಲ ಕಾಪುನಾತ್ ಕಣಕ್ ಪನ್ಪದೇರು. ಅಂಚ ಈ ಒಂಜಿ ಮೂಜಿ ಮರೆಲ ಮುಟ್ಟ ಒಂಜಿ ಕಣಕ್ಕದ ಟೆನ್ಷನ್ ಇಜ್ಜಿ. ಅಂಚ ನಿಗ ಏನೇ ಪಲ ಪನ್ಪೆ ಗಾಯ್ಸ್, ಕಾಯಕವೇ ಕೈಲಾಸ, ಕಾಯಕ ಇಜ್ಜಾಂಡ ಕೈ ಲಾಸ್. ಅಂಚ ನಿಗ್ಲು ಇಲ್ಲಲೆ ಉಳ್ಳರ್ದಂಡ ಇಲ್ಲಲ್ಲ ದಾಯ್ತಲ್ಲ ಬೇಲೆ ಆವಂತ ಬೋಡು. ಅಂಚ ಎಂಕಲ ಇಲ್ಲಲಿತ್ತಿ ಮರೆಲಗ್ ಕಣಕ್ಕದ ಹೋಗ ಬಜಾವತ ಪೂರ ಬೇಲೆ ಮಲ್ತ ಮುಗಿತದ. ಅಂಚ ಕನಕ್ಕದೊಂಜಿ ಬೇಲೆ ಫುಲ್ಲು ಕಂಪ್ಲೀಟ್ ಆತಂಡೆ. ಒಂದು ಟ್ರೆಡಿಷನಲ್ ಕುಂಟೆಕ್ಕುನ ಕಲ್ಲು, ಒಂದು ಕಿದೆ, ಬೊಕ್ಕ ಕಿದೆತ್ತ ಮಿತ್ತು ಒಂತೆ ಮೊಜೆಂಟಿದ ಬಾಕ್ಸ್ ಪೂರ ದೀರ್ತೆ. ಅಲ್ಲ ಕೊಟ್ಟಿಟ್ಲ ದೀರ್ತಿತ್ತೆ. ಇತ್ತು ಒಂಜಿ ಪತ್ತು ಒಕ್ಕೆಲು ಉಂಡು. ಒಂಜಿ 34 ಬಾಕ್ಸ್ ಪೂರ ಮಲ್ತದೆ. ಐಟ್ ಪೂರ ಇತ್ತೆ ಕುಳ್ಳಾರ ಬಾಕಿ. ಅಂಚ ನಾನು ಐನು ಐನುಲ ಕುಳ್ಳಾರ ಉಂಡು, ಅವಳ ತೋಯ್ಪ ಬೆನಿಗಿಲೆಗೆ. ಅಂಚ ಕುಲ್ಲಾಪುನಂದು ಮೊಜೆಂಟಿದ ಬಾಕ್ಸ್ ಇಲ್ಲ ಮೊಜೆಂಟಿಲ ಒಂಜಿ ಸಾಂಕು ಕಾಂದುಂಡು. ಒಂದು ಕಿದೆ, ಕಿದೆಟ್ಟು ಪೆತ್ತೆಜ್ಜಿ, ಪೆತ್ತೊಂಜಿ ಊರ್ತ ತೂವೊಂದುಲ್ಲ. ಅಂಚ ರಡ್ಡ್ ಪೆತ್ತ ಇತ್ತುಂಡು, ಐನ ಕೊರ್ತುಂಡು. ಅಂಚ ಇತ್ತೆ ಒಂಜಿ ಪೆತ್ತ ಆವಡತ್ತಿ, ಇತ್ತೆ ಕಿದೆ ಖಾಲಿ. ಒಂದು ಕೋರ್ತ ಗೂಡು ಪ್ಲಸ್ ಬಜಾವ್ದ ಬಜಾವ್ಲ ಮುಟ್ಟ ಆತುಂಡು, ಫುಲ್ ಆತಿತ್ತುಂಡು. ಆ ಕೋಡಿ ಮುಟ್ಟಲ ಆತಿತ್ತುಂಡು. ಇತ್ತೆ ಒಂತೆ ಖಾಲಿ ಆತುಂಡು. ಪೆತ್ತ ಇತ್ತೆ ಕೋರ್ನೆಟ್ ತುಕ್ಕ ಬಜಾವ್ ಪಾಡ್ನೆಜ್ಜಿ. ಬೊಕ್ಕ ಕೋರ್ತ ಗುಡ್ಡುಲು ಒಂಜೆಟೆ ಐತೆ ಎಂಕಲ ಕೋರ್ನ ಸಾಂಕುನ ಕೋರ್ಲೊಂಜಿ ಪತ್ತುಂಡು ಗಾಯ್ಸ್. ಒಂದು ಬತ್ತಿತ್ತು ನಮ್ಮ ಸೋಲಾರ್ ಗೋಡು. ಇತ್ತೆ ಹಪ್ಪಲಪುರ ಪಾಡೊಲಿ ಬಂಡ, ಹಪ್ಪಲಪುರ ಪಾಡೊಲಿ ಬಂಡ. ಇತ್ತೆ ಬರ್ಸ ಶುರು ಆತುಂಡು. ಆಂಡ ಹಪ್ಪಲ ನನಲ ಪಾಡೊಲಿ ದಾಯೆಗ್ ಪಂಡ ಸೋಲಾರ್ ಗೂಡು ಇಪ್ಪುನೆರ್ದ್ ಮೂಲು ಮಿತ್ತಗ್ ಹಪ್ಪಲ ಪಂಡ ಉಲ್ಂಗಾವಲಿ. ಬೊಕ ಒಂದು ಮಿತ್ತೊಂಜಿ ಸ್ಟ್ಯಾಂಡ್ ದ ಲೆಕ ಮಂತುದನ ಪಂಡ ಮಲ್ಲ ಐಟಮ್ ದಾಲ ಇಪ್ಪುಜಿ. ಆಂಡ ದಾಯ್ತಲ ಮೀ ದೀಡುನೆರಗ ಆಪುಂಡಂತ. ಆಂಡ ಒಂದೊಂಜಿ ಮಂತ್ನೆರ್ ತುಕ ಮೂಲಿತ್ತೆ ದೀಡರಗ ಜಾಗ ಇಜ್ಜಿ. ಅಂಚ ನಮ್ಮ ಇಲ್ಲಲ್ಲ ದಾಯ್ತಲ ಒಂಜಿ ರ್ಯಾಕ್ ಮಿನಿ ಮನ್ಪುನ ಒಂಜಿ ಇಪ್ಪಡು ಬಂಡತ್. ಆಂಡ ಅವು ಮಂತ್ನ ಮನತ್ತಾನೆ ಐಟ್ ಫುಲ್ ಐಟಮ್. ನೆಕ್ಸ್ಟ್ ಬುಕ್ ಒಂಜಿ ಮಲ್ಲ ಕೋಣೆ ಮಲ್ತಿನಲ್ಲ, ಒಂಜಿ ಖಾಲಿ ಕೋಣೆ ಇಪ್ಪಡಂದ ಪಂಡಲ ಅವು ಖಾಲಿ ಅಂತೂ ಇಪ್ಪುಜಿ. ದಾಯೆಗ್ ಪಂಡ ಐಟ್ ಒಲ್ಪರ್ತ ಐಟಮ್ ಬತ್ತು ಸೇರುಂಡು ಪಂಡ್ರೆ ಆಪುಜಿ. ಒಲ ಮಿನಿ ಖಾಲಿ ಜಾಗ ಇತ್ತಿನಾಂಡ್ ಅಲ್ಲ ಫುಲ್ ಐಟಮ್ ಬತ್ತದ ಇಂಜುಂಡು. ಅಂಚ ಒಂಜಿ ಕಾ ಒಂಜಿ ಇಪ್ಪಡು ನಿಕಲ ಮಂತಿತ್ನ ಐಟ್ ಇತ್ತೆ ಫುಲ್ ಐಟಮ್ ಆತುಂಡು. ಬೊಕ್ಕ ಒಂದು ಅಮ್ಮನ ಗಾರ್ಡನ್ ದೆಟ್ಟ ನಿಂಗ್ಲೆಗ್ ಸುಳ್ಯ, ಪಂಜ, ಪುತ್ತೂರುರ್ದು ಬತ್ತಿನ ಪೂರಾ ಜಾತ್ರೆದ ಪೂದೈಲ ತಿಕ್ಕೊಲಿ, ತೂವೆರೆ ತಿಕ್ಕೊಡು. ಪಂಡ ಜಾತ್ರೆ ನಿಗಲೆಗ್ ಸೋಕು ಇಪ್ಪುಂಡು ಅಂತೆ ಇನ್ನು ಗರ್ದಡ್ ಕೊಂತತ್ತು ನಡ್ಪುನ ಮೂಲು ನಂಡ ಬೊಕ ಐಟ್ ಪೂ ಆರೆಜ್ಜಿ. ಅಂಚ ದೆಟ್ಟು ಫುಲ್ ಇತ್ತೆ ಒಂದು ಪೂದ ಆಯ್ತು. ಒಂದು ಇತ್ತೆ ಕಾಡ್ದ ಲೆಕ್ಕ ಬತ್ತೀನಿ ದೆನೆ ಮಿತ್ತು ಬತ್ತಿನ ಪೂರ ದೆಪ್ಪೊಡು. ಕೆಲವೆಟ್ ಪೂರ ಪೂ ಆತುಂಡು, ಕೆಲವೆಟ್ ಪೂ ಆತುಜಿ. ಒಂದಿಂಚಿ ಗುಡ್ಡೆ ಗೋಪುನ ಜಾಗ ಮಿತ್ತದಾಯಕ ಬರಂತುಲ್ಲ ಇನ್ನ ಬಂಡ ಮೂಲು ಎಂಕಲ್ನ ಟ್ಯಾಂಕಿ ಉಂಡು. ಟ್ಯಾಂಕಿ ಬೊಕ್ಕ ಟ್ಯಾಂಕಿನ ವಾರ ವಾರ ದೆಕ್ಕಿರುಂಡು. ನಿಗಲ ನಲ್ಲ ಟ್ಯಾಂಕಿ ದೆಕ್ಕುನ ಒಂಜಿ ಕಾನ್ಸೆಪ್ಟ್ ಆತಿಪ್ಪು. ಅಂಡ ಎಂಕಲೆಗ್ ಒಂದು ಕಂಟೆಂಟ್ ಕಂಟೆಂಟ್ ದಾಯಗನಂತ ನೆಕ್ಸ್ಟ್ ಸಂಡೆ ತೋಯ್ಪಾಪೆ. ನೆಕ್ಸ್ಟ್ ಸಂಡೇ ಟ್ಯಾಂಕ್ ದೆಕ್ಕೆರೆ ಇತ್ತುಂಡ ಒಂದು ಟ್ಯಾಂಕಿ ದೆಕ್ಕುನ ಒಂಜಿ ಕಂಟೆಂಟ್ ಎಂಚ ಮನ್ಪೊಲಿಂದ ನಿಗ್ಲೆ ತೋಯ್ಪತ್ ಕೊರ್ಪೆ. ಬೊಕ್ಕ ಅಂಚಿಗ್ ಎಂಕಲ ಬೆದರು ಪೂರ ಪಾರ್ತ ಐನೆ ನೆಕ್ಸ್ಟ್ ಒಂಜಿ ವೀಡಿಯೋ ತೋಯ್ಪಾಪೆ ನಿಗ್ಲೆಗ್, ಎಂಕಲ ಬೆದರುದಾಗ ಪ್ಲಾಂಟೇಶನ್ ಮಲ್ತದ ಅಂದ್ ಬಂದು ಗಾಯ್ಸ್. ಬೊಕ್ಕ ಒಂದು ನೀಲಂ ಕುಕ್ಕುದ ಮರ. ಎಂಕಲ್ನಲ್ಲಿ ನೀಲಂ ಕುಕ್ಕುದ ಒಂಜಿ ಮರ ಉಂಡು. ಅಂಚ ಒಂಜಿ ಸೈಡ್ ತ ಕೊಯ್ತ, ಇಂಚಿ ಸೈಡ್ ತ ಪೂರ ಕೊಯ್ತ, ಇಂಚಿ ಸೈಡ್ ತೇಡು ಒಂತೆ ಬಾಕಿ ಉಂಡು. ಕೊಯ್ತು ಅಂಗಡಿಗೆ ಕೇಂದಿತ್ತ, ಅಂಗಡಿ ತಗಲೆ ಬೋಡ ಅಂತ. ಅಂಚ ಮಾತ ಅಂಗಡಿ ತಗಲ ಮೂಳು ಕೊರಿ ಅಂತ ಉಂಡು. ಅಂಚ ಈ ಈ ಸೀಸನ್ಟ್ ಹೈಯೆಸ್ಟ್ ಕುಕ್ ಆತನ ಮಾತರ್ನಲ್ಲ. ಅಂಚ ಅದಿತ್ತೆ ಅಂಗಡಿಗಳ ಬೋರ್ಚಿ ಪೂರ ಕುಕ್ಕುನು ಮಿತ್ತು ತಿರ್ತಂದು ಕೊರ್ತು. ಬೊಕ ಎಂಕಲೆನ ತಿಂದನ ದಿನಕ್ಕೊಂಜಿ ರಡ್ಡ್ ಇಡೀ ಇಡೀ ಕುಕ್ಕೆ ತಿಂದೇನು. ಅಂಚ ಬಾರಿ ಚೀಪ್ ಉಂಡು. ಅಂಗಡಿ ತಗಲೆಗ್ಲ ಬೋರ್ಚಿ ನಂಡೇರು. ನಾನು ಒಂಜಿ ಸೈಡ್ದ ಉಂಡು ಕೊಯ್ಯರಗ್, ಐನೆಲ ಕೊಯ್ತು ತಿರ್ಕದ. ಯಾಕಂಡ ಅವು ಕೊಯ್ಯಿಂದ ಮಾತ್ರ ನಮಕ್ ತಿನ್ನರೆ ತಿಕ್ಕುನ. ಕೊಯ್ಜಿನಂಡ ತಿರ್ತು ಬೂರ್ತೋಲ ಮಿನಿ ಒಂತೆ ಪುಡಾಣದಂಡಲ ಐಟ್ ಪುರಿ ಆಪುಂಡು. ಅಂಚ ಐನು ಕೊಯ್ತು ಬೈಟ್ ದಿಂಡದಂಡ ತಿನ್ನರಕ್ಕೆ ತಿಕ್ಕೊಂಡು. ಅಂಚ ಐನ್ಲ ಕೊಯ್ಕ. ಬೊಕ್ಕ ಚೀತ ಪೆಟ್ಟಿಗೆ ತೂತಿಪ್ಪಾರೆ, ಸುಮಾರು ಸರ್ತಿ ತೋಯ್ಪದೆ. ಇತ್ತೆ ದೆನ್ಲ ಒಂಜಿ ಸರ್ತಿ ತೂವಡಾತೆ ಮಾತ ಪೆಟ್ಟಿಗೆಲ ಎಂಚ ಉಂಡು ಒಂದು. ಮರಿಯಲಟ್ ಲೈನ್ ತೂವೊಂಡು ಆಪುಂಡು. ಐಟ್ ರಾಣಿ ಕಣ ಪೂರ ಆಪುಂಡು ಮರಿಯಲಟ್. ಅವು ರಾಣಿ ಕಣ ಬುಡರ ಬಲ್ಲಿ. ಅಂಚ ಒಂದು ಬತ್ತಿತ್ತು ಗುವೇಲು ದೆಟ್ಟ್ ಕರ್ನ ಸರ್ತಿ ನೀರು ಪೂರ ಖಾಲಿ ಆದಿತ್ತು. ಅದಕ್ಕೆ ನೀರು ಇಂಜಿನಾಗ ಒಂದು ಒಂತೆ ಏನೇನ ಮೇಗೆನಾಗಲು ಪೂರ ತೋಡುಗು ಹೋತು ಮೀನು ಬಿಡ್ತಿತ್ತ. ಅಂಚ ಈ ಸರ್ತಿ ಗುವೆಲ್ ಇರ್ತ ಪತ್ತು ವಾಪಸ್ ತೋಡುಗುರ್ನ ಪರಿಸ್ಥಿತಿ ಬರೋನೆ ಅಂತಂದಿತ್ತ, ನೀರು ಪೂರ ಖಾಲಿ ಅಂಡ ಅಂದೆ. ಅಂಡ್ ಈ ಸರ್ತಿ ನೀರು ಖಾಲಿ ಆಯ್ತು ಜಡ್ಡನೆ ಅಂಡೆ. ಬೊಕ್ಕ ಒಂದು ಎಂಕಲ ಲಾಸ್ಟ್ ಆಪ್ಷನ್ ದಾಯಗ ಬಂಡ ಇತ್ತೆ ಒಂತೆ ತೋಟಲ್ ಇಪ್ಪು ನೆಡ್ತಾತು ಎಲ್ಲಿಟ್ ದೆಕ್ಕಿದ ಬೋರ್ತ ನೀರೇ ಪಾಡುನ. ಬೊಕ್ಕ ಒಲ ಮಿನಿ ಬೋರ್ ಇರ್ತ ನೀರು ಇಜ್ಜಿನಂಡ ಬೊಕ್ಕ ಗುವೆಲ್ ಇರ್ತೆ ನೀರು ಪಾಡಾತೆ. ಅಂಚಾತ್ ಗುವೆಲ್ ಇತ್ತೆ ಸ್ವಲ್ಪ ತೋಟಕ್ಕೆ ಪೂರ ನೀರು ಪಾಡಿರ್ತಾತೆ. ಅವು ಲಾಸ್ಟ್ ಆಪ್ಷನ್ ಇತ್ತೆ. ಬೊಕ್ಕ ಒಂದು ತೋಟ ಮೊರನೆ ಪೂರ ಬೇಲೆ ಪೂರ ಮೂಲೆ ಮಾಡ್ತಾನ ತಾರೆ ಪೂರ ದಿನ ದೆತ್ತನ ಮೆಷಿನ್ ಬರ್ತದೆ. ಒಂದು ಇಂಚಿ ಬೀಜದ ಗುಡ್ಡೆ, ಬೀಜ ಪೂರ ಆಂಡ್ ಇತ್ತೆ. ಇತ್ತೆ ಪೋಂಡ ಇತ್ತೆ ಒಂಜಿ ಈತು ಕೊಡಿಪಲ್ ಬೀಜಕ್ಕು ಬಜಾವುಟು ಪೂರ ಅಡೆಂಗಿತ್ತು ತೇಜರ ಪೂರ ತಿಕ್ಕೀಜಿ. ಮುರನೇರ ಪೋಣಂಗೆ ಸುಮಾರು ಇಕ್ಕುಂಡು ಕೊಡಿಪಲ್ ಬೀಜ. ಅಂಚ ಇತ್ತೆಲ್ಲ ಪೋಂಡ ಸುಮಾರು ತಿಕ್ಕು ಕೂಡರ ಪೋಯಿ ಮೂಲೊಂಜಿ ಚೀಯತ ಬೆಟ್ಟಿಕೊಂಡು. ಬೊಕ್ಕ ಇಂಚಿಗೆ ದಾಯಕ ಬತ್ತನ ಬಂಡ ಎನ್ನ ಒಂಜಿ ನರ್ಸರಿ ಉಂಡು, ಪರ್ಸನಲ್ ನರ್ಸರಿ. ಇನ್ನೊಂಜಿ ತೋಯ್ಪಕ ಅಂತ ಬತ್ತನ. ಇನ್ನೊಂಜಿ ಸಪ್ರೇಟ್ ಆದ ವೀಡಿಯೋ ಮನ್ಪೆರೆ ಉಂಡು. ಒಂದು ಯಾಣ ಮಲ್ತನ ಒಂಜಿ ನರ್ಸರಿ ದೆಟ್ಟು ನಿಗಲೆಗ್ ಡಿಫ್ರೆಂಟ್ ಟೈಪ್ ಫ್ರೂಟ್ಸ್ ದೈ ಉಂಡು. ಫುಲ್ ಫ್ರೂಟ್ಸ್ ದೈ ಏಪುನ. ಒಂದು ಇತ್ತೆ ನರ್ಸರಿ ಇತ್ತೆ, ಒಂದು ಇತ್ತೆ ಬಲ್ಲೆ ಅಂಡ ದೆಣ್ಣು ಫುಲ್ಲು ದೆತ್ತುಂಡ ದೆಣ್ಣು ಫುಲ್ಲು ಕ್ಲೀನ್ ಅನ್ಪೋಡು. ದೆಟ್ಟು ಲಕ್ಷ್ಮಣ ಫಲ, ರಂಬೂಟ, ಪೆಲಕ್ಕೈತವು, ಬುಕ್ಕ ಚಿಕ್ಕು, ಕುಕ್ಕು, ಪೇರಲ ದೆಟ್ಟು ಪೂರ ಉಂಡೊಂದು ನಿಗಲು ನಂಬೈರ್. ಅಲ್ಲ, ದೆಟ್ಟು ಮಸ್ತ್ ಉಂಡು ಫ್ರೂಟ್ಸ್ ದೈ. ದೆಕ್ಕಿಂಚಿ ಬಾರಾಂತೆ ಮೂಲು ಇತ್ತೆ ಫುಲ್ಲು ಬಲ್ಲೆ ಬತ್ತಂದೆ ಫುಲ್ಲು ಕ್ಲೀನ್ ಅನ್ಪೋಡು. ಅಂಚ ಸುಮಾರು ದೈ ಉಂಡು. ಇತ್ತೆ ನನ್ನ ಗುಡ್ಡೆಡ್ ಪೂರ ಗುಂಡಿ ಹೋಗ್ತದೆ ನನ್ನ ನಡ್ಪುನ ಬೇಲೆ ಪೂರ. ಅಂಚ ಐನೂರು ಒಂಜಿ ಬೇಲೆ ಮನ್ಸರು ಉಂಡು. ಅಂಚ ನರ್ಸರಿ ತೋಯ್ಬೇಕು ಅಂದತ್ನ. ಇತ್ತೆ ಕರೆಕ್ಟ್ ಆದ ತೋಯ್ಪ ಐತಿ. ಅಂಚ ಫುಲ್ಲು ಬಲ್ಲೆ ಪೂರ ಕ್ಲೀನ್ ಮಾಡ್ತದೆ. ಬೊಕ್ಕ ನಿಗ್ಲಿಗೆ ತೋಯ್ಪ ಐತೆ ದಾಯ್ತ ಪೂರ ದೈ ಪೂರ ಉಂಡು. ಒಂದು ಎಕ್ಸ್ಟ್ರಾ ಇತ್ತಿನದಂಡ ನಿಗ್ಲಿಗೆಲ್ಲ ಕೊರ್ಕ. ಲಕ್ಷ್ಮಣ ಫಲತ್ತ ಪೂರ ಸುಮಾರು ಉಂಡು. ಅವು ಆತು ಬೊರ್ಚಿ ಅಂಕಲಿಗೆ ದುಂಬು ಏನು ಬಿತ್ತು ಬಾರ್ತು ಮಲ್ತೆ ನಾವು. ನಿಗ್ಲಿಗೆಲ್ಲ ಬೋರ್ಡ್ ದಂಡ ಪಲ್ಲೆ ಕೊರ್ಕ. ಇತ್ತೆ ವಾಪಸ್ ಇಲ್ಲದಂಚಿ ಪೋವಂತುಲ್ಲೆ. ಒಂದು ಇಲ್ಲದಂಚಿ ಪೋಪುನ ಸಾದಿ ಗಾಯ್ಸ್. ಇತ್ತೆ ನೋಡಿ ಬಿದ್ದಾಡ್ನ ತೋಟಗೆ ಪಂಡ ಒಂತೆ ತಾರೈ ಬೊಕ್ಕ ಬಜ್ಜೆ ಪೂರ ಬೂರ್ತಿತ್ತು, ಪೂರ ಪೇಜರ್ ಉಂಡು. ಅಂಚ ತೋಟದ ಬೇಲೆಗೆ ಇತ್ತೆ ಬದುತ್ತ. ಬೊಕ್ಕ ಈ ವಿಡಿಯೋಗೆ ಎಂಡು ಅನ್ಪೇನು. ಸೊ ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಂಚನೆ ಚಾನಲ್ಗೆ ಹೊಸ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕೊಡೊಂಜಿ ವಿಡಿಯೋ ತಿಕ್ಕುವೆ. ನಮಸ್ಕಾರ.